ನಮಸ್ತೆ ಮಾತೆರೆಗ್ಲ. Welcome back to Vinu Shetty's Kitchen. ಇನಿ ಒಂಜಿ ರೆಸಿಪಿ ತೋಜೊಂದುಲ್ಲೆ ಯಾನ್ ಮಶ್ರೂಮ್ ಉಡು. ಮಶ್ರೂಮ್ನು ಏನ ಮಲ್ಪುನ್ ತೂಕ. ಮಶ್ರೂಮ್ ಇನಿ ತವಾ ಫ್ರೈ ಮಲ್ಪುಗ ನಮ. ಅವು ಡ್ರೈ ಐಟಮ್, ಸ್ಟಾರ್ಟರ್ ಲೆಕ್ಕ ಅದು ಪೂರ ದಿತ್ತೊಮ್ಮ ನಮ್ಮ ರೆಸ್ಟೋರೆಂಟ್. ಅಂಚನೆ ಇಲ್ಲಾಡ ಒಂಜಿ ಸ್ಟಾರ್ಟರ್ದ ಒಂಜಿ ರೆಸಿಪಿ ಡ್ರೈ ತೂಕ. ಐಕೆ ಏನಪ್ಪ ಬೋಡ್ ಪಂದ್ ಪನ್ಪೇನ್. ಒಂಜಿ ಅರ್ಧ ಕೆಜಿ ಪಂಡ ಮೂಜಿ ಪ್ಯಾಕೆಟ್ ದತ್ತು ಪ್ಯಾಕೆಟ್ ಯಾನ್ ಒಂದು ದೇತೊಂದೆ, ಮಶ್ರೂಮ್ ದೇತೊಂದೆ. ಈ ಮಶ್ರೂಮ್ನು ಇಂಚ ತಿಕ್ಕೊಂಡು ನಂಗೆ ಮಾರ್ಕೆಟೆಡ್ ಮಶ್ರೂಮ್. ಅವೇನು ಕನತಿ ಬಕ ಇಂಚ ಐತ ಸೈಡ್ದ ಮಾತ ದೆತ್ತೋ ನೋಡು. ಸೈಡ್ದ ಮಾತ ದೆತ್ತದು ನೆಟ್ಟೆ ಸಮ್ಟೈಮ್ಸ್ ಇಂಚ ಮಶ್ರೂಮ್ ಎಡ್ಡೆ ಇಜ್ಜಿಡ ನೆಟ್ಟೆ ಪುರಿ ಉಪ್ಪುಂಡು. ಅಪಗ ನಮ್ಮ ಒಂದೇನ್ಲ ಗೆತ್ತೋ ನೋಡು. ನೆತ್ತ ಒಂದೇನು ಮಾತ್ರ ಬ್ಲ್ಯಾಕ್ ಒಂದು ಮಾತ್ರ ಇಂಚ ಕ್ಲೀನ್ ಮಲ್ತೋ ನೋಡು. ಆಯ್ಕೆ ಮಲ್ತದು ಕ್ಲೀನ್ ಮಲ್ತೋ ನೋಡು ಆಪುಂಡು. ಇಜೆಂಡ ಕೆಲವು ಸರ್ತಿ ಐಟು ಪುರಿಲ ಇಪ್ಪುನ ಚಾನ್ಸಸ್ ಇಪ್ಪುಂಡು. ಬೊಕ್ಕ ಒಂದು ಯಾನ್ ದೆಪ್ಪೆ ತುಲಿ ಒಂದೇತ ಮಾತ ದೆತ್ತದೆ ಯಾನ್. ಒಂದು ಇಂಚ ಇತ್ತುಂಡು ದೆಪ್ಪೊಡು ಬ್ಲ್ಯಾಕ್ ತಾಯಿ ಪನ್ನಗ ಐಟು ಸ ಕೆಲವು ಸರ್ತಿ ಪುರಿ ಇಪ್ಪು ಹೆಂಗೆ ಗೊತ್ತುಜ್ಜಿ, ಪುರಿ ಇಪ್ಪುನ ಚಾನ್ಸಸ್ ಲಪ್ಪುಂಡು. ಐಕೆ ಅಂಚ ಕ್ಲೀನ್ ಮಲ್ತದೆ. ಬೊಕ್ಕ ಉಪ್ಪು ಬೊಕ್ಕ ಬೆಚ್ಚ ನೀರುಡು ಹೊರ ಡಿಪ್ ಮಲ್ತದೆ ದೆಪ್ಪೊಡು. ಅವೇನು ಏನಾಯ್ತನಲ್ಲ ಪೋಪುಂಡು. ಮಂಜೊಲ್ ಪಾಡ್ದು ಉಪ್ಪು ಪಾಡ್ದು ಡಿಪ್ ಮಲ್ತದೆ ಎತ್ತೊನ್ಲೆ. ನೆತ್ತ ಬಗ್ಗೆ ಪಂಡೆ ಯಾನ್. ಐತ ಬೊಕ್ಕ ಉಂದೇನು ಸೌತ್ ಇಂಡಿಯನ್ ಸ್ಟೈಲ್ ಮಲ್ತೊಂದುಲ್ಲೆ. ನಮ್ಮ ಊರ್ದ ಸ್ಟೈಲ್ಡ್ ಎನ್ನಾನೆ ಒಂಜಿ ಟೈಪ್ ಮಲ್ತೊಂದುಲ್ಲೆ ಯಾನ್. ಬಾರಿ ಟೇಸ್ಟ್ ಇಲ್ಲ ಆಪುಂಡು, ತೂಲೆ. ಐಕೊಂಜಿ ಬ್ಯಾಡಗಿ ಮೆಣಸುಗೆ ತೊಂದೆ, ಐನಾಜಿ ಬ್ಯಾಡಗಿ ಮುಂಚಿಗೆ ತೊಂದೆ. ಒಂದೊಂತೆ ಖಾರ ಉಂಡೆ ಎನ್ನ ಮುಂಚಿ ಕಲರ್ಲ ಎಡ್ಡೆ ಬರ್ಪುಂಡು. ಅಂಚಾದೆ ಐನಾಜಿಗೆ ತೊಂದೆ. ಬೊಕ್ಕ ಒಯ್ತೊನುಜಿ ಮಶ್ರೂಮ್ಲ ಮುಂಚಿನ ಖಾರ ಒಯ್ತೊನುಜಿ. ಐಕೊಂಜಿ ಐನಾಜಿ ಪೆಪ್ಪರ್ ದೆತ್ತೊಂದೆ. ಐತ ಬೊಕ್ಕ ಒಂದು ಮೆಂತೆ ಮೆಂತೆ ಬೊಕ್ಕ ರಡ್ಡ್ ಮಲ್ಲ ಚಮಚೋಡು ಕೊತ್ತಂಬರಿ. ಕೊತ್ತಂಬರಿ ಒಂಚೂರು ಜಾಸ್ತಿ ಉಪ್ಪಡು. ಒಂಜಿ ಮಲ್ಲ ಚಮಚ ಜೀರಿಗೆ, ಒಂದು ಈತ ಕಡೆವರೆಗೆ. ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ ನಾಲೈನೆ ಸಳ್ಳು ನೆಟ್ಟು ಉಂಡು. ಬೆಳ್ಳುಳ್ಳಿ ಹೆಚ್ಚು ಕಮ್ಮಿ ಆಡಲ ಮಲ್ಲೇಜಿ. ಒಂಜಿ ಲೆಮನ್ ಸ್ಕ್ವೀಸ್ ಮಲ್ತದ ಪುಳಿಗೆ ತೊಂದು ಜಾನ ಸ್ಕ್ವೀಸ್ ಮಲ್ತದ ಪಾಡ್ರೆಗ್ ಲೆಮನ್ ನೀರು ಒಂದು. ಬೊಕ್ಕ ಲಾಸ್ಟ್ಗೆ ಪಾಡ್ರೆಗ್ ಗಾರ್ನಿಷ್ಗೆ. ಆಯ್ತಾ? ಬೊಕ್ಕ ರಡ್ಡು ಚಮಚ ಎಣ್ಣೆ, ಕಡೆಯವರೆಗೆ ನೀರು, ಬೊಕ್ಕ ಮಂಜೋಲ್, ಬೊಕ್ಕ ಉಪ್ಪು. ಆತೆ ಇಂಗ್ರೀಡಿಯೆಂಟ್ಸ್. ಒಂದೇನಿತ್ತೆ ಫ್ರೈ ಮಲ್ಪುಗ ನಮ್ಮ. ಒಂಜಿ ತವದಿ ಒಂದೇ ಯಾನ್ ಕರ್ಬದ ತವನ ಯೂಸ್ ಮಲ್ಪಲೆ ಯಾನ್ ದುಂಬುಲ ಪಂತೆ. ಒಂದೇ ಒಂಚೂರು ಈತೆ ಆಯಿಲ್ ಪಾಡೊಮಿನಿ. ಒಂದೊಂತೆ ಆಯಿಲ್ ಕಮ್ಮಿ ಬಾರಿ ವೆಯ್ಟ್ ಲಾಸ್ ತಗಲೆಲ್ಲ ಬಾರಿ ಎಡ್ಡೆ ಹಾಕೊಂಡು. ಐಕೆ ಚಿಲ್ಲಿ ಪಾಡೊಮ್ಮಿನಿ. ಚಿಲ್ಲಿ ಪಾಡೊಂದು ಇಂಚ ಇಂಚ ಫ್ರೈ ಮಲ್ಪುಂಡು. ಇಂಚ ಮುಂಚಿನ ಕಾಯವಳು. ಬೊಕ್ಕ ಯಾಪಲ ಯಾನ್ ದುಂಬುಲ ಪಂತೆ, ನಾನ್ ಸ್ಟಿಕ್ ತವ ಬೊಡ್ಚಿ, ನಮಕ್ ಹೆಲ್ತ್ಗೆ ಬಾರಿ ಅವು ಎಡ್ಡೆ ಆಗ್ತದೆ. ಆಯ್ತಾ? ಕೋಟಿಂಗ್ ಲಕ್ಕಂಡ ಕ್ಯಾನ್ಸರ್ ದಂಚಿನ ರೋಗಲ ಸೀಕಲ ಬರ್ಪುಂಡು. ಅಂಚ ಅವೇನು ಮಾತ್ರ ಯೂಸ್ ಮಲ್ಕೊಂಡು ಬೊಡ್ಚಿ. ನಮ್ಮ ಆಯ್ನ ಮತ್ತು ಕಿಚನ್ಡ್ ತವ ಮಾತ ಕಮ್ಮಿ ಯೂಸ್ ಮಲ್ಪುಗ ನಾನ್ ಸ್ಟಿಕ್ದ. ಇಂಚಿನ ಕರ್ಬದ ಕಮ್ಮಿಗ್ಲ ತಿಕ್ಕೊಂಡು. ಬೊಕ್ಕ ನಮಕ್ ಹೆಲ್ತ್ಗ್ಲ ಎಡ್ಡೆ. ವಿತಿನ್ ₹500 ಬಲ ಇಂಚಿನ ತವ ತಿಕ್ಕೊಂಡು. ಇನ್ನೇನು ಮಾತ್ರ ಮೇಂಟೈನ್ ಮಲ್ಪೊಡು. ಪ್ರತಿ ಸರ್ತಿಲ ಏನೆಲ್ಲ ಫ್ರೈ ಮಲ್ತು ಮಲ್ತದ ಒಂದೇನು ಬಡ್ಡಿಕ್ಕಿನ ಚುರುಕು ಮಲ್ಪೊಡು. ಬೊಕ್ಕ ನಮಕ್ ಎಣ್ಣೆ ಪೂಜಿ ತೀಂಡ ಆಂಡ್ ಚಪಾತಿಗೆ, ರೋಟಿಗೆ ಮಾತೆಕ್ಲ ಒಂದು ಮಲ್ಟಿಪರ್ಪಸ್ ಮಾತೆಕ್ಲ ಹಾಕೊಂಡು. ಒಂದು ಫ್ರೈ ಆಂಡ್ ಚಿಲ್ಲಿ ಒಂದೇನು ತೆಗೆತ್ತದು ಮಿಕ್ಸಿಗೆ ಪಾಡುವೆ ನಾನು. ಬೊಕ್ಕ ಕೊತ್ತಂಬರಿ ಪಾಡ್ದ. ಅವೆಲ್ಲ ಇಂಚ ಇಂಚ ಒಂತೆ ಎಂಚ ನಮ್ಮ ಮೀನುக்கு ಫ್ರೈ ಮಲ್ಪ ಅಂಚನೆ ಫ್ರೈ ಮಲ್ಪುನು. ಬೊಕ್ಕ ಆಯಿಲ್ಲ ಕಮ್ಮಿ ನೆಕ್, ಆಯಿಲ್ಲ ಕಮ್ಮಿ ನೆಕ್ ಮಸ್ತ್ ದಾಲ ಜಾಸ್ತಿ ಬೋಡ್ ಪಂದಿಜ್ಜಿ. ಒಂದು ಒಂಜಿ ಆಯಿಲ್ ಎಸ್ ಪಂದೆ ಪನೋಲಿ. ಒಂದು ಇತ್ತೆ ಐಕೆ ಒಂದು ಪಾಡ್ನು ಪೆಪ್ಪರ್ ಕಾರ್ನ್ಸ್ ಪಾಡಿಯಾನ. ಬೊಕ್ಕ ಮೆಂತೆ, ಬೊಕ್ಕ ಜೀರಿಗೆ ಒಟ್ಟು ಫ್ರೈ ಮಲ್ಪು. ಒಂಚೂರು ಇಂಚ ಚೂರು ಬಾಡಾಂಡ ಯಾವುದು ಜಾಸ್ತಿ ದಾಲ ಒಂದು ಅವಳು ಪಂದಿಜ್ಜಿ. ಕೆಂಪಾಂಡ ಯಾವಳೊಂದು ಸೇಮ್ ನಮ್ಮ ಮೀನ್ದ ಮಸಾಲ ಲೆಕ್ಕನೆ. ಆಂಡ ಪುಳಿ ಪಾಡ್ದು ಜ ಲೆಮನ್ ಸ್ಕ್ವೀಸ್ ಮಲ್ತದ್ದು ಪಾಡ್ವೆ. ಬಾರಿ ಶೋಕ ಆಪುಂಡು ತೂಲೆ. ಸ್ಟಾರ್ಟರ್ ಲೆಕ್ಕ. ಬೊಕ್ಕ ಏರೆಗ್ಲ ಒಂಜಿ ಜೋಕ್ಲೆಗ್ ಮಾತ ಇತ್ತೆ ನವರಾತ್ರಿ ಇಡ್ಲ ಮಾತ ವೆಜ್ ತಿನ್ಪಿ, ನಾನ್ ವೆಜ್ ತಿನ್ಪುಜೇರು. ಚಟ್ಪಟ ಪಂದ್ ಬೋಡಾಂಡ ಒಂಜಿ ನಾನ್ ವೆಜ್ ಲೆಕ್ಕ ಅಂಕ ಚಟ್ಪಟ ಐಟಮ್ ತಿನ್ನೋಡಾಂಡ ರೆಸ್ಟೋರೆಂಟ್ ಕಂಪನಿ ಹಿಡ್ದು ಒಂದು ಬೆಸ್ಟ್. ಇತ್ತೆ ತವಯನ ಆಫ್ ಮಲ್ದೆ. ಒಂದು ಆಯ್ತಾ ಬೆಚ್ಚಗೆ ಫ್ರೈ ಅವನ್ ಪೋಪೊಡು. ಇತ್ತೆ ನಮ್ಮ ಒಂದೇನು ಗೆಪ್ಪುಗ ತವಕ್. ಒಂದು ಕೆಂಪಾತಂಡು. ಅವೇ ನಮ್ಮ ಮಿಕ್ಸಿಗೆ ದೆತ್ತೊಲ್ಲ ಪೂರ. ಇತ್ತೆ ಐಕೆ ಒಂದು ಬೆಳ್ಳುಳ್ಳಿದ ಅರಿಲ ಪಾಡೊಂಗ. ಬೊಕ ಒಂದು ಲೆಮನ್ ಇಂಚ ಸ್ಕ್ವೀಸ್, ಒಂಜೇ ಒಂಜಿ ಲೆಮನ್ ದೀತೆ ಅವೇನ್ ಇಂಚ ಸ್ಕ್ವೀಸ್ ಮಲ್ತೊಂಬಿನಿ. ಸೇಮ್ ಮೀನ್ದ ಮಸಾಲ ಲೆಕ್ಕನೆ. ಆಂಡ ಮೀನ್ದ ಮಸಾಲಾಗ ನಮ್ಮ ಪುಳಿ ಪಾಡುವ, ಒಂದೇಕ್ ಮಾತ್ರ ನಮ್ಮ ಒಂದು ಲೆಮನ್ ಪಾಡೊಂದುಲ್ಲ. ಚೂರು ಲೆಮನ್ದ ಫ್ಲೇವರ್ ಎಡ್ಡೆ ಬರ್ಪುಂಡು. ಬೊಕ್ಕ ಒಂಚೂರು ಆಸಿಡಿಟಿ ಲಾಪಿನ ಕಮ್ಮಿ ಆಪುಂಡು ಪುಳಿ ಇಟ್ಟು ಐಕ್. ಬೊಕ್ಕ ಮಶ್ರೂಮ್ ಆತದಲ್ಲ ಒಯ್ತೊನುಜಿ. ಅಂಚ ಅದು ಒಂತೆ ಲೈಟ್ ಮಸಾಲಾನೆ ಪಾಂಡೆ ಎಡ್ಡೆ. ಬೊಕ್ಕ ಒಂತೆ ಉಪ್ಪು ಪಾಡ್ದ. ಉಪ್ಪುನು ಐಕೆ ಕಡೆವನ ಪಾಡ್ನು. ಆ್ಯಸ್ it is ಎಂಚ ಇತ್ತೆ ಒಂತೆ ಒಂದು ಟರ್ಮರಿಕ್ ಪಾಡೊಂದುಲ್ಲೆ ಐಕ್. ಬೊಕ್ಕ ಇತ್ತೆ ಸಾಲ್ಟ್ ಪಾಡ್ದ. ಕಲ್ಲು ಉಪ್ಪುಲ ಹಾಕೊಂಡು ಪೊಡಿ ಉಪ್ಪುಲ ಹಾಕೊಂಡು ಇತ್ತೆ ಒಂದೇ ನಮ್ಮ ಕಡೆಗ ಇತ್ತೆ ಒಂದು ಕಡೆದು ಇಂಚ ನೀರು ಪಾಡೋಡು ಸಣ್ಣ ಮಲ್ಪೋಡು ನೈಸ್ ಪೌಡರ್ ಆವಡು ನೈಸ್ ಪೇಸ್ಟ್ ಆವಡು. ಮಸಾಲಾನ ಯಾನ್ ಮಲ್ಲ ಬೌಲು ಪಾಡೊಂಬೆ ಖಾರ ಆತನ ಮಸಾಲ ಬೊಕ ಉಪ್ಪು ತೂವೊಂದೆ ನಿಕುಲು ಇಂಚನೆ ನಮಕೊಂದು ಇಂದೆ ತಕ್ಕ ಕಮ್ಮಿನ ಬರ್ಪುಂಡು ಇಂದಾರ ಮಸಾಲ ಲೆಕ್ಕನೆ ಕಮ್ಮಿನ ಬರ್ಪುಂಡು. ಬೊಕ ಒಂಚೂರು ಮಿಕ್ಸಿ ಪರತದು ನೀರು ಪಾಡೊಂಡೆ ಅವು ಪನ್ನ ಮಶ್ರೂಮ್ ನೀರು ಬಿಡ್ಪುಂಡು ಮಸ್ತ್ ನೀರು ಬಿಡ್ಪುಂಡು ಐಟ್ ಮಾಯ್ಶ್ಚರ್ ಮಸ್ತ್ ಉಂಡು ಒಂಚಾದವು ನೀರು ಬಿಡ್ಪುಂಡು. ಮತ್ತು ಮಸಾಲ ಮಿಕ್ಸಿ ದೆಕ್ಕದ ಒಂಚೂರು ನೀರು ಪಾಡುಗ ಮಿಕ್ಸಿ ದೆಕ್ಕಿದ ಒಂಚ ಮಸಾಲ ಪೂರ ಪಾಡೊನ್ಲೆ ಅವು ಸೀಂಟದ ಪಾಡೊನ್ಲೆ ಪೂರ ಮಸಾಲ ಬುಡೋಡ್ಚಿ ವೇಸ್ಟ್ ಮಲ್ಪೊಡ್ಚಿ ಪೂರ ಇಂಚ ಮಿಕ್ಸಿದ ಪೂರ ಮಸಾಲ ಪಾಡೋನು ಒಂಚೂರ್ಲ ವೇಸ್ಟ್ ಅವರೆ ಬಿಡ್ರೆ ಬಲ್ಲಿ ನಮ್ಮ ಮಸಾಲ ಮತ್ತು ಇಂಗ್ರೀಡಿಯೆಂಟ್ಸ್ ಎಡ್ಡೆ ಎಡ್ಡೆ ಪಾಡ್ದಿತ್ತಿನ ಹಾಲವರೆ ಬಿಡ್ರೆ ಬಲ್ಲಿ. ಇತನೆಕ್ಕು ಈ ಮಸಾಲ ಇಂಚ ಮಶ್ರೂಮ್ ಪುಂಟು ಪುಂಟುದು ಪಾಡೋಡು ಮಶ್ರೂಮ್ ಪುಂಟೋಡು ಪೊಡಿಯವರೆ ಬಲ್ಲಿ ಅದೋಟ್ ಪುಂಟುಲೆ ನಮ್ಮ ಕೈ ಸ್ಮೂತು ಇಂಚ ಪೊಡ್ ಪುಂಟನಾಗ ಪೂರ ಪಾಡೋ ನೋಡು. ಬೊಕ್ಕ ಚಮಚೋಡು ಕಲಪರೆ ಅಜ್ಜಡ ಕೈಟೆ ಕಲಪುಲೆ ಕೈಯಿಂದ ದೆಕ್ಕೊಂದಿಪ್ಪೋ ನಮ್ಮ ಅಂಚ ಅದು ಕೈತ ಒಂಚೂರು ಬೆಚ್ಚ ಆಗಂಡಲ್ಲ ಅಂಚ ಚಮಚೋಡು ಕಲಪೋಲಿ ಅಂಡ ಒಂಜೆ ಕೊಂಜಿ ಉಲಾಯಿ ಪೋಪುಜಿ ಮಸಾಲ ಅಂಚ ಅದು ಕೈಟೇ ಕಲಪುಲೆ ಮಲ್ಲೆಜ್ಜಿ ನಮ್ಮ ಕೈತಾನೆ ನಮ್ಮ ಮಸಾಲ ಕಲಪುನ ತೊಂದರೆ ಎಡ್ಡೆ. ಬೊಕ್ಕ ನಮ್ಮ ಕೈತ ಬೆಚ್ಚದ ಆಗಂಡಲ ಮಸಾಲಾಗ ಅವು ಕಮ್ಮೇನಲ್ಲ ಜಾಸ್ತಿ ಆಪುಂಡು ಅಂಚ ಅದು ಕೈಟ್ ನೆತ್ತ ತುಲೆ ಪೂರ ಇಂಚ ಮಿಕ್ಸ್ ಅಪ್ ಆವಡು ಮಸಾಲ ಅವು ಆಯ್ಜಿಡ ಮಿಕ್ಸ್ ಅಪ್. ಬೊಕ್ಕ ನಮ್ಮ ಚಮಚೋಡು ಕಲಪು ದಾದ ಯೂಸ್ ಉಂಡು. ಬೊಕ್ಕ ಉಪ್ಪು ಫಸ್ಟ್ಗೆ ಯಾಪಲ ಪಣ್ಪೇನು ಒಂತೆ ಪಾಡೋನ್ಲಿ ಬೊಕ್ಕ ಬೋಡಾಂಡ ಪಾಡೋನ್ಲಿ ಎಂಕಲ ಯಾಪಲ ಎನ್ನ ಉಪ್ಪು ಹೆಚ್ಚಾಪುಂಡು ಅಂಚ ನಾನು ಒಂತೇನೆ ಪಾಡೊಂಬಿನಿ ಇತ್ತೆ ಅಂಚನೆ ಮಲ್ಪುನಿ ಯಾನ್ ತುಲೆ ಲಾಯ್ಕ್ ಮಿಕ್ಸ್ ಅಪ್ ಆತನ ತುಲೆ ಸಿಂಪಲ್ ಆದ್ ಇಲ್ಲದ ಕಿಚನ್ ಡೇ ತಿಕ್ಕುನಂಚಿನ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಲ್ತದು ಸಿಂಪಲ್ ಆತಿನಂಚಿನ ಒಂಜಿ ಅಂಡ ಟೇಸ್ಟಿ ಬಾರಿ ಎಡ್ಡೆ ಉಂಡು ನೆತ್ತ ಡ್ರೈ ಡ್ರೈ ಆದ್ ಶೋಕ್ ಆಪುಂಡು ಒಂಜಿ ಸ್ಮೋಕಿ ಟೇಸ್ಟ್ ತಿಕ್ಕೊಂಡು ಅಂಕ್. ಇತ್ತೆ ಒಂದೇ ನಮ್ಮ ತವಕ್ ಪಾಡ್ದ ಒಂದು ತವ ಮಶ್ರೂಮ್ ಮಲ್ಪುನು ಅಂಚ ತವಟೆ ಮಲ್ಪೊಡು ತವ ಮಶ್ರೂಮನ್ನು ಬೇತೆ ಮಲ್ತದಾಲ ಯೂಸ್ ಇಜ್ಜಿ. ಒಂದಿತ್ತೆ ತವ ದೀತೆ ಯಾನ್ ಒಂದೇ ಆಯಿಲ್ ಕಾಸ್ಟಿಂಗ್ ತವನೇ ದೀತೀನಿ ಯಾನ್ ಅವು ಬೆಚ್ಚ ಆತಂಡು ಐಕಿತ್ತೆ ನಮ್ಮ ಒಂದು ಮಶ್ರೂಮ್ ಪಾಡಗ ಆಯಿಲ್ ಬೊಡ್ಚಿ ಒಂದೊಂಜಿ ಆಯಿಲ್ ಲೆಸ್ ಪಂದೆ ಪನೊಲಿ ಮಸ್ತ್ ನೀರು ಬೊಡ್ತಂಡು. ಬೊಕ್ಕ ತವಟ್ ಮಲ್ತಂಡ ಮಾತ್ರ ಒಂದು ತವ ಹಾಕ್ತೀನಿ ಈಗಂಡ ತವ ಬನ್ನ ಬನಲೆಡ್ ಮಲ್ತಂಡ ಅವು ತವ ಪಂದ ಆಪುಜಿ ಐಕ್ ತವಾ ಫ್ರೈ ಪನ್ಪಿನಿ ಒಂದು ಮಶ್ರೂಮ್ ತವಾ ಫ್ರೈ ತವಡೆ ಪಾಡೊಂದುಲ್ಲೆ ಯಾನ್ ಮಲ್ಲ ತವ ಇತ್ತಂಡ ಮಲ್ಲ ತವಲ ಹಾಪುಂಡು ಎಲ್ಯ ತವ ಇತ್ತಂಡ ಎಲ್ಯ ತವಲ ಹಾಪುಂಡು ಅಂಡ ಅವು ನೀರು ಮಾತ ಪಿದಾಯಿ ಪೋರೆ ಬಲ್ಲಿ ತವ ತೂವೊಂದೆ ಬೊಕ್ಕ ಒಂದು ಕಮ್ಮಿ ಆಪುಂಡು ಕ್ವಾಂಟಿಟಿ ಇತ್ತೆ ಏತ್ ಒಂದು ಒಂಜಿ ಪುಂಡಿ ಆಪುಂಡು ಆತಿ ಇತ್ತೆ ಒಂದು ಬೊಕ್ಕ ಇಂಚ ಒಂದಿತ್ತೆ ಬೇಯೋಡು ಲಾಯ್ಕಾದ್ ನಿಕ್ ದಾಲ ಪಾಡ್ರೆಗೆ ಜೀತೆ ಅವು ಆನಿಯನ್ ಬೋಡಾಂಡ ಮಿತ್ತಡ ಆನಿಯನ್ ಸ್ಪ್ರಿಂಕಲ್ ಮಲ್ಪುಲೆ ಬೊಕ್ಕ ಒಂದು ಇತ್ತೆ ಶೋಕಾದ್ ಬೇಯೋಡು ಯಾನ್ ಇಂಚ ಮುಚ್ಚಿ ದೀಪೆ ಒಂದು ಬೇಯ ತುಲೆ ಒಂದೆಟ್ಟಿತ್ತ ನೀರು ಮಸ್ತ್ ಬುಡ್ತುಂಡು. ಬೊಕ್ಕ ಒಂದು ಮಾಯ್ಶ್ಚರ್ ಮಾತ ಐತ ನೀರು ಪೂರ ಬುಡ್ತಿನ ಒಂದೆತ್ತ ಐತ ಮಶ್ರೂಮ್ದ ಒಂದು ತನ್ನಾತಿಗೆ ಒಂದು ನುಂಗು ಉಂಡು ಬೊಕ್ಕ ತನ್ನಾತಿಗೆ ಡ್ರೈ ಆಪುಂಡು ಅಂಚನೆ ಸ್ಲೋ ಫ್ಲೇಮ್ ದೀಲೆ ನಿಕಂಡ ಮಲ್ಲ ತವ ಐತನ ಮಲ್ಲ ತವ ಪತ್ತೊನ್ಲೆ ಮಲ್ಲ ಕಡಾಯಿ ಇಡ್ಲ ಅವು ನಿಕಲೆಗ್ ದಾಯಪಾನ ಇಂಕೊಂದೇಟ್ ಮ್ಯಾನೇಜ್ ಆಪುಂಡು. ಬೊಕ್ಕ ಅಂಚಿಂಚಿ ನೀರ ತಿರ್ತ್ ಜಪ್ಪುನಕ ಮಲ್ತೊನಡೆ ಅಂಚ ತೂಲೆ ಇಂಚನೆ ಮಲ್ಪುಲೆ ನಿಗುಲು ಒಂದು ಈತ ನೀರು ಬುಡ್ಪುಂಡೆ ಐತ ನೀರು ಮಾತ ಬುಡ್ಪುಂಡು ಮಾಯ್ಶ್ಚರ್ ಮಾತ ಅಂಚ ಅದು ಇಂಚನೆ ಆಪುಂಡು ಇತ್ತೆ ಮುಚ್ಚಿದೀಕ ಅಂಚನೆ ಅಂಚನೆ ಬೇಯಾಡು ಒಂತೆ ಹೈ ಫ್ಲೇಮ್ ಮುಡ್ದಿ ತುಲೆ ಒಂದು ಲಾಯ್ಕ್ ಇಂಚ ಬೇಯನ್ನು ಇತ್ತೆ ನೀರ್ಲ ಮಸ್ತ್ ಬುಡ್ತುಂಡು ಇಂಚ ಮಾಯ್ಶ್ಚರ್ ಬುಡ್ಪುಂಡು ಐತ ನೀರ್ಲ ಮಸ್ತ್ ನೀರು ನೀರು ಆಪುಂಡು ನಿಗುಲು ಕಡಾಯಿ ಇತ್ತಂಡ ಕಡಾಯಿಲ ದೆತ್ತೊನ್ಲೆ ತವ ಮಲ್ಲ ಇತ್ತಂಡ ಮಲ್ಲಗೆ ಇಂಕೊಂದು ಮ್ಯಾನೇಜ್ ಆಪುಂಡು. ಬೊಕ್ಕ ಒಂದು ತನ್ನಾತಿಗೆ ನೀರು ಆಜೊಂದು ಪೋಪುಂಡು ತೋಜವೆ ಅನಿತ ಲಾಸ್ಟ್ಗೆ ಇಂಚ ಆಪುಂಡು ಪಂದ್ ಇಂಚನೆ ಬೇಯೊಂದು ಉಪ್ಪಡು ಬೊಕ್ಕ ಮುಚ್ಚಿದೀಕ ನಮ್ಮ ಅಂಚನೆ ಮುಚ್ಚಿದ್ದು ಎನ್ನ ಒಂಚೂರು ಮುಚ್ಚಾಳ ಕಿನ್ನೆ ಉಂಡು ಇಂಚ ಮುಚ್ಚಿದಿಂಡ ಇಂಚ ಮುಚ್ಚಿದೀಕ ಬೇಯಡವು ತೂಲೆ ಒಂದಿತ್ತೆ ನೀರು ಆಜೊಂದು ಆಜೊಂದು ಬತ್ತಂಡು ಎಕ್ಕಡು ನೀರು ಎತ್ತು ಜಾಸ್ತಿ ಇತ್ತಂಡು ಅಪಗ ನಮ್ಮ ಒಂದೇನು ಮಾತ ಮುಟ್ಟ ಮಲ್ಪೋಡು ಇಂಚ ಮುಟ್ಟ ಮುಟ್ಟ ಮಲ್ತೊಂದು ಪೋಡು ಒಂದೇನು ಪೂರ ಇಂಚ ಪೂಜಿದು ಕೈತಲ್ ಮಲ್ಪೋಡು ನಿಗಲಿ ನಾನ್ ಸ್ಟಿಕ್ ಬೊಡ್ಚಿ ಇಂಚಿನನೆ ಐನ್ ಕಾಸ್ಟಿಂಗ್ ತವನೆ ಪಸೊನ್ಲಿ ಬೊಕ್ಕ ಮಸ್ತ್ ಮಲ್ಪೋಡ ಒಂದೆರಡು ಕಡಾಯಿ ಹಿಡ್ದಿಲ್ಲಿ ಅಂಡ ಒಂದು ತವಾ ಫ್ರೈ ತವಾ ಮಲ್ತಂಡ ಮಾತ್ರ ತವಾ ಫ್ರೈ ಆಪಿನಿ ನಮ್ಮ ಕಡಾಯಿಡ್ ಮಲ್ತಂಡ ಅವು ಕಡಾಯಿ ಫ್ರೈ ಆಪುಂಡು. ಅಂಚ ತವ ಫ್ರೈ, ತವ ಫ್ರೈ ಇಂದೇ ಪನ್ಪಿನಿ. ಐಕೆ ಯಾನ್ ತವಟೇ ಮಲ್ತೀನಿ ಉಂದು. ಅಂಚ ತೂಲೆ ತೂಲೆ, ಇಂಚ ಆಜೊಂದು ಆಜೊಂದು ಬರ್ಪುಂಡು. ಬೊಕ ಅವೇನು ಮುಟ್ಟ ಮಲ್ತಂಡ ಒಂದು ಡ್ರೈ ಆಪುಂಡು. ಐಕೆ ಡ್ರೈ ಫ್ರೈ ಪನ್ನಿ ಯಾನ್. ಸ್ಟಾರ್ಟರ್ ಲೆಕ್ಕ ಒಂದೇನು ಯೂಸ್ ಮಲ್ಪೊಲಿ ಪಂದು. ತೂಲೆ, ಲಾಯ್ಕಾಂಡು. ಇತ್ತೆ ಒಂದು ನನ್ನಲ ಡ್ರೈ ಅವರೇ ಉಂಡು ಕೂಡ. ಐತೆ ಅಂಚೆನೆ ಬುಡ್ಕ ನಮ್ಮ ಮುಚ್ಚಿದೀದು ಅವೇನು ಇಂಚೆನೆ ಬೇರೆ ದಿಕ್ಕೈತೆ. ಮತ್ತೆ ಮುಚ್ಚಿದು ಅಂಚೆನೆ ಒಂತೆ ಬೇಯಾಡು. ಸ್ಲೋ ಫ್ಲೇಮ್ ದೀಲೆ, ಹೈ ಫ್ಲೇಮ್ ಬೊಡ್ಚಿ, ಗ್ಯಾಸ್ ಸ್ಲೋ ಫ್ಲೇಮ್. ತೂಲೆ, ಒಂದಿತ್ತೆ ಡ್ರೈ ಆತಂಡು. ನಾನು ಎಕ್ಕಡ್ ತೂಲೆ, ಏತ್ ನೀರು ಇತ್ತಂಡು, ಮಾಯ್ಶ್ಚರ್ ಇತ್ತಂಡು. ಇದು ಎಂಚ ಡ್ರೈ ಆತಂಡು. ಅವು ಸ್ಲೋ ದೀದು ಪೇಷನ್ಸ್ ನಮ್ಮ ಕಾಪೋಡು. ಬೊಕ ವರಾನೆ ಟೆನ್ಷನ್ ಮಲ್ತೊನೊಚಿ, ನೀರು ಮಸ್ತ್ ಬುಂಡು, ಎಂಕುಲು ಏನ ಮಲ್ಪುನು, ಇಂಚ ಮೇ ತೋಜೆಯರು, ಬೊಕ ಎಡಿಟ್ ಮಲ್ದಿರ ದಾನ್ಯ ಪಂದ ದಾಲ ಇಜ್ಜಿ. ತೂಲೆ, ಒಂದು ಏತ್ ಶೋಕದ ಒಂಜಿ ಸಿಂಪಲ್ ಆದಿನ ಇಂಗ್ರೀಡಿಯೆಂಟ್ಸ್. ಆಂಡ ಟೈಮ್ ಚೂರು ತಾಗುಂಡು ನೀರಾಜಾರೆಗ್. ಸಿಂಪಲ್ ಆತಿನ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ನೆಕ್ ಲಾಸ್ಟ್ ಒಂಜಿ ಪಾಡ್ದ. ಐತ ದುಂಬು ಯಾನಿಕಲೆಗ್ ಪನ್ಪೆ, ಎನ್ನ ಚಾನಲ್ಗೆ ಏರ್ ಸಬ್ಸ್ಕ್ರೈಬ್ ಆತಿಜೆರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ್ಕ ಎಂಕ್ ಲೈಕ್ಲ, ಶೇರ್, ಕಮೆಂಟ್ ಮಲ್ಪಲೆ. ಬೊಕ್ಕ ಬೆಲ್ ಐಕಾನ್ಲ ಪ್ರೆಸ್ ಮಲ್ಪಲೆ. ತೂಯಿನಗುಲು ಪೂರ ಎಂಕ್ ಕಮೆಂಟ್ ಮಲ್ಪಲೆ, ಪನ್ಲೆ ಎಂಚ ಆತನ್ ಪಂದ್. ಒಂದೊಂಜಿ ಟ್ರೈ ಮಲ್ತಲ ತೂಲೆ ನಿಕುಲು. ಈಗ ಲಾಸ್ಟ್ಗೆ ನೆಕ್ ಒಂದು ಕೋರಿಯಂಡರ್ ಪಾಡ್ಗ. ಇಂಚ ಒಂದೊಂದು ಗಾರ್ನಿಶಿಗೆ ಶೋಕ್ ಆಪುಂಡು. ಬೊಕ ಕಮ್ಮೆನಲ ಎಡ್ಡೆ ಬರ್ಪುಂಡು. ಖಂಡಿತವಾದ್ಲ ಒಂದು ನಿಕುಲು ಟ್ರೈ ಮಲ್ಪೊಡೆ. ಒಂದೊಂಜಿ ಎಡ್ಡೆ ಡ್ರೈ ಸ್ಟಾರ್ಟರ್ ಯಾನ್ ಪಂತಿನ. ರೆಸ್ಟೋರೆಂಟ್ ಇಂಚ ತಿಕ್ಕಂದು, ಪೊಡಿ ಮಾತ ಪಾಡ್ದು ಪೌಡರ್ ಪಾಡ್ವೆ ರೆಸ್ಟೋರೆಂಟ್. ಅಂಚಾದ್ ಒಂದು ಮಸ್ತ್ ಎಡ್ಡೆ ಆಪುಂಡು. ಟ್ರೈ ಮಲ್ಪಲೆ, ಲೈಕ್, ಶೇರ್, ಕಮೆಂಟ್ ಮಲ್ಪಲೆ. ಬೊಕ್ಕ ಎಂಕ್ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ತೂಲೆ, ಒಂದು ಬಾರಿ ಡ್ರೈ ಐಟಮ್, ಬಾರಿ ಲಾಯ್ಕ್ ಆತಂದ. ರೆಸ್ಟೋರೆಂಟ್ ಎಲ್ಲ ತಿಕ್ಕಂದು ಒಂದು. ನಿಕುಲು ಟ್ರೈ ಮಲ್ತು ತೂಲೆ. ಇಂಚೆನೆ ಎಡ್ಡೆ ಎಡ್ಡೆ ರೆಸಿಪೀಸ್ ತೋಜವೆ ಯಾನ್. ಇಂಚೆನೆ ಮಸಾಲ ಮಾತ ನಮ್ಮ ನ್ಯಾಚುರಲ್ ಆದಿತ್ತಿನ ಯೂಸ್ ಮಲ್ತದು, ಇಲ್ಲಾಡೆ ಇತ್ತಿನ ಅಂಚಿನ ಕಿಚನ್ಡ್ ಯೂಸ್ ಮಲ್ತದು ಏತ್ ಶೋಕದ ಒಂಜಿ ಡಿಶ್ ಮಲ್ಪೊಲಿ. ಎಂಕ್ ಶೇರ್, ಕಮೆಂಟ್, ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪಲೆ. ನಿಕಲ್ನ ಸಪೋರ್ಟ್ ಎಂಕ್ ಬೋಡು. ಅಪಗ ಮಾತ್ರ ಎಂಕ್ ಮೋಟಿವೇಶನ್ ತಿಕ್ಕೊಂಡು ಎಡ್ಡೆ ಎಡ್ಡೆ ಫುಡ್ ಪ್ರಿಪೇರ್ ಮಲ್ಪರೆಗ್. Thank you.